ಬಲ್ಲಾಲ್ಸ್ ಕ್ಯಾಬುಸ್ದು ಒಂದು ಉಪ್ಪುನ ಮಾತಗಲೆಲ್ಲ ಯಾನ್ ಅಶ್ವಿನಿ ಆರ್ ಶೆಟ್ಟಿ ಮೋಕೆಡೆದುಕೊಮ್ಮೆ ಇನಿ ಯಾನು ಎನ್ನ ಅಮ್ಮ ಮಲ್ತೊಂದಿತ್ತಿನ ಸೂಪರ್ ಟೇಸ್ಟಿ ಆಯ್ನ ಬೀಟ್ರೂಟ್ ಕೊಚ್ಚು ಹುಳಿ ಮಲ್ದೆ ಪಂಡ ಕೊಚ್ಚು ಹುಳಿ ಪಂಡಾವೆ ನೆಂಕಲ ಮುಟ್ಟದ ನಡೆ ಬೀಟ್ರೂಟುನು ಕೊಚ್ಚುದು ಕಟ್ಟಿಂಗ್ ಮಲ್ಪೋಡು ಈ ರೆಸಿಪಿ ಬಾಯ್ಲ್ಡ್ ರೈಸ್ ತೊಟ್ಟುಗ್ಲ ಎಡ್ಡೆ ಹಾಪುಂಡು ವೈಟ್ ರೈಸ್ ತೊಟ್ಟುಗ್ಲ ಎಡ್ಡೆ ಹಾಪುಂಡು ನಿಗ್ಲೆಗ್ಲ ಇಷ್ಟ ಆಪುಂಡು ಎನ್ನದೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ತು ಶೇರ್ ಮಲ್ಪ್ಲೆ ಎನ್ನ ಚಾನಲ್ ಅನ್ನು ಫಸ್ಟ್ ಟೈಮ್ ತೂಪಿನಗಲಂದಾಂಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಉಪ್ಪುನ ಬೆಲ್ ಐಕಾನ್ ಅನ್ನು ಪ್ರೆಸ್ ಮಲ್ಪ್ಲೆ ಬಲ್ಲಾಲ್ಸ್ ಕ್ಯಾಬೂಸ್ನು ಫೇಸ್ಬುಕ್ ಬೊಕ ಇನ್ಸ್ಟಾಗ್ರಾಮ್ ಅಡ್ಲ ಫಾಲೋ ಮಲ್ಪ್ಲೆ ಬೀಟ್ರೂಟ್ ಕೊಚ್ಚು ಹುಳಿ ಮಲ್ಪರೆಗ್ ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್ ಯಾನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ತೋಜಾ ಒಂದುಲ್ಲೆ ಫ್ರೆಂಡ್ಸ್ ಒಂದೇನು ಕೊಚ್ಚು ಹುಳಿ ಪನ್ಪಿನಿ ದಾಯಗು ಪಂಡ ಒಂದೇನು ನಮ್ಮ ಮುಟ್ಟತ ನಡೆ ಬೀಟ್ರೂಟನ್ನು ಕೊಚ್ಚೋಡು ತುಲೆ ಇಂಚ ಅಂದ ತೋಜಾವೆ ಬೀಟ್ರೂಟನ್ನು ಕರೆಕ್ಟ್ ಸ್ಕಿನ್ ಕಲೆದು ದೆಕ್ಕದು ಇಂಚ ತುಲೆ ಕೊಚ್ಚೋಡು ಐಕೆ ಒಂದೇನು ಕೊಚ್ಚು ಹುಳಿ ಎಂದು ಪನ್ಪಿನಿ ನಿಧಾನವಾದ ಮಲ್ತೊನ್ನೋಡು ಫ್ರೆಂಡ್ಸ್ ತುಲೆ ಇಂಚ ಹಾಪುಂಡು ಬೊಕ್ಕವೇನು ಕಟ್ ಮಲ್ಪೋಡು ಅಂಚನೆ ಇಡೀ ಬೀಟ್ರೂಟನ್ಲ ಯಾನ್ ರೆಡಿ ಮಲ್ತೊಂಬೆ ಒಂದು ತಾರಾಯಿ ಪಾಡಂದೆ ಮಲ್ಪುನ ಒಂಜಿ ಕೈಪು ಗಂಜಿಗ್ಲ ಎಡ್ಡೆ ಹಾಪುಂಡು ನುಪ್ಪುಗ್ಲ ಎಡ್ಡೆ ಹಾಪುಂಡು ತುಲೆ ಪ್ರೊಸೀಜರ್ ನಿಧಾನವಾದ ಮಲ್ಪೋಡು ಆತೆ ಸುನಿ ಯುನೀಕ್ ಆದ ಕೊಚ್ಚೊಂದುಲ್ಲೆತ್ತೆ ಅವೇನೆತ್ತ ಸೀಕ್ರೆಟ್ ಕಡೆಕ್ ಬೆಚ್ಚಾತಿನ ಬಣಲೆಗ್ ನೀಟಾದ ಕೊಚ್ಚೊಂದಿನ ಬೀಟ್ರೂಟನ್ನು ಪೂರ ಆ್ಯಡ್ ಮಲ್ತೊಂದುಲ್ಲೆ ಫ್ರೆಂಡ್ಸ್ ಲೋ ಫ್ಲೇಮುಡೆ ಈ ಬೀಟ್ರೂಟನ್ನು ಬೇಯ್ಪ ಒನ್ನೋಡೆಂಕಲು ಐಕ್ ಗಜ್ಜುಗ ಗಾತ್ರದ ಪುಳಿತ ನೀರು ಕಲೆ ಒಡಂದಿ ಜಂಚನೆ ಪುಳಿಯ ಆ್ಯಡ್ ಮಲ್ಪ್ಲೆ ನೀರು ಬುಡ್ಪುಂಡವು ಒಂಜಿ ಎಡ್ಮ ಗ್ರೀನ್ ಚಿಲ್ಲೀಸ್ ರುಚಿಗೆ ಬೋಡಾಯಿನಾತು ಉಪ್ಪು ಒಂಜಿ 2 ಗ್ಲಾಸ್ ನೀರು ಪಾಡ್ದು 20 ಮಿನಿಟ್ ಲೋ ಫ್ಲೇಮುಡು ಒಂದೇನು ನಮ ಬೇಯ್ಪವಂಗ ನೀರು 2 ಲೋಟ ಉಂಡು ಒಂಜಿ ಬೀಟ್ರೂಟುಗು ಬೇಯರೆಗು ಮಸ್ತ್ ಲೋ ಫ್ಲೇಮುಡು ಬೇಯ್ಪವನ್ಲೆ 20 ಮಿನಿಟ್ಸ್ ಫ್ರೆಂಡ್ಸ್ ನೆಕ್ ಬೇತೆ ದಾಲ ಇಂಕಲ್ ಗ್ರೇವಿ ಆ್ಯಡ್ ಮಲ್ತೊಂದಿಜ್ಜ ಕೊಕೊನಟ್ ದಾಲ ಆ ನೀರೇ ನೆತ್ತ ಗ್ರೇವಿ ಕೈಪುದ ನುಪ್ಪು ಬೀರಾದ ಉಂಡ್ರೆಗು ಎಸ್ ಮುಚ್ಚಳ ಮುಚ್ಚುದು 20 ಮಿನಿಟ್ ಬೇಯ್ಪಾವೆಯಾನು ಎಸ್ ಆಫ್ಟರ್ 20 ಮಿನಿಟ್ಸ್ ಕರೆಕ್ಟ್ ಅದು ಬೇಯ್ದುಂಡು ಬೀಟ್ರೂಟು ತುಲೆ ಈ ನೀರೇ ಕೈಪುದ ಗ್ರೇವಿ ನಾನು ಒಂಜಿ ಒಗ್ಗರಣೆ ಪಾಡಂಡ ಈ ಕೈಪು ರೆಡಿ ಆಪುಂಡು ಒಗ್ಗರಣೆಗೆ ಯಾನು ತಾರಾಯಿದ ಎಣ್ಣೆನೆ ಯೂಸ್ ಮಲ್ತೊಂದುಲ್ಲೆ 2 ಟೇಬಲ್ ಸ್ಪೂನ್ ದಾತ ಆ್ಯಡ್ ಮಲ್ತದು ಒಂಜಿ ಟೇಬಲ್ ಸ್ಪೂನ್ ಸಾಸಿವೆದ ಕಾಳು ಸಾಸಿವೆ ಚಟಪಟ ಪನ್ನಾಗ ಒಂಜಿ ಟೇಬಲ್ ಸ್ಪೂನ್ ಉರ್ದಬೇಳೆ 2 ಘಾಟಿ ಮುಂಚಿ ಹ್ಯಾಂಡ್ಫುಲ್ ಆಫ್ ಕರಿ ಲೀವ್ಸ್ ನೆತ್ತ ಒಗ್ಗರಣೆದ ಮೇನ್ ಇಂಗ್ರೀಡಿಯೆಂಟ್ಸ್ ಬೆಳ್ಳುಳ್ಳಿನ ಎಂಕಲ್ ಸ್ಕಿಪ್ ಮಲ್ತೊಂಡ್ರೆ ಆಪುಜ್ಜಿ ಅವು ಈ ಕೈಪುಗು ಎಡ್ಡೆ ಟೇಸ್ಟ್ ಕೊರ್ಪುಂಡು 10 to 12 ಬೆಳ್ಳುಳ್ಳಿದ ಏನೇನು ಯಾನು ಕಟ್ ಮಲ್ತದ ಪಾಡೊಂದುಲ್ಲೆ ಬೆಳ್ಳುಳ್ಳಿನ ಚಾಪ್ ಮಲ್ದೆ ಚೂಲಿ ಕಲೆದು ಎಸ್ ಒಂತೆ ಕಲರ್ ಚೇಂಜ್ ಹಾಕಿನ ಫ್ರಾಗ್ರೆನ್ಸ್ ಆಯ್ತ ಚೇಂಜ್ ಹಾಕಿನ ಇಂಕಲ್ ಅವೇನು ಬೀಟ್ರೂಟ್ದ ಕೈಪುಗ ಪಾಡಂಡ ಬೀಟ್ರೂಟ್ ಕೊಚ್ಚು ಹುಳಿ ಎಸ್ ಈ ತಾಂಡ ರೆಡಿ ಆಂಡು ನಿಗಲು ಇನಿಯೇ ಮಲ್ತದು ಟೇಸ್ಟ್ ಮಲ್ತದು ಎಂಚ ಆಂಡ ಪಂಡದು ಎಂಕ ತೆರಿಪಾಲೆ ಫ್ರೆಂಡ್ಸ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.